ಮಾತೆರೆಗ್ಲ ಸೊಲ್ಮೆಲು ತುಳುವೆರೆ ಕೈ ರುಚಿಗೆ ಮಾತೆರೆಗ್ಲ ಮೋಕೆದ ಸ್ವಾಗತ. ಎನ್ನ ಪುದರ್ ಅಶ್ವಿನಿ. ಇನಿ ನಮ್ಮ ಚಾನೆಲ್ ಕುಕ್ಕುದ ಮೆಣಸುಕಾಯಿ ಮಲ್ಪುನ ತೋಜ ಒಂದುಲ್ಲೆಯನ್ ಪಂಡ ಇತ್ತ ಕುಕ್ಕುದ ಸೀಸನ್ ಅತ್ತೆ ಅಂಚ ಎನ್ನ ಅಜ್ಜಿಲಡ್ ಮಸ್ತ್ ಕುಕ್ ಆದಿತ್ತಡ್ ಅಂಚ ಅಮ್ಮ ಅವೆನ್ಕಂತ ಕೊರಿಯರ್ ಯಾನ್ ಇನಿ ಅವಿನ ಕಜಿಪ್ ಮಲ್ಪುಗಂದಿತ್ತೆ ಅಂಚ ಅವು ಕಜಿಪ್ ಮಲ್ಪುನಾಗ ನಿಕ್ಲೆಗ್ಲ ತೋಜಾಗ ಬಂದು ವಿಡಿಯೋ ಲಾಸ್ಟ್ ಮುಟ್ಟತುಲೆ ಎನ್ನ ಈ ವಿಡಿಯೋ ಇಷ್ಟ ಅಂಡ ಪ್ಲೀಸ್ ಎಂಕೊಂಜಿ ಲೈಕ್ ಕೊರ್ಲೆ ಎನ್ನ ವಿಡಿಯೋನು ನಿಕ್ಲ ಫ್ಯಾಮಿಲಿ ಫ್ರೆಂಡ್ಸ್ ಲಗ್ಲೆ ಮತ್ತೆ ಶೇರ್ ಮಂತೆ ಎಂಕೊಂಜಿ ಸಪೋರ್ಟ್ ಮನ್ಪ್ಲೆ ಅಂಚೆ ನನ್ನ ಚಾನಲ್ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಬಲೆ ಪೋಯ್ ಕುಕ್ಕುದ ಕಜಿಪ್ ಎಂಚ ಮಲ್ಪುಗನ್ ಬಲೆ ತುಲೆ ಕುಕ್ಕು ಕಂದಿರು ಎಲೆಲ್ಲು ಕುಕ್ಕು ಸೂಪರ್ ಕಮ್ಮೆ ನೋಡು ಮಾತ್ರ ತುಲೆ ಬಲೆ ಹೋಯ್ ನಮ್ಮ నేను ಫಸ್ಟ್ ಶೋ ಕುಡ್ದೆಕ್ಕೋನ್ಗ ನಮ್ಮ ಬಕ್ಕ ಮಲ್ಪುಗ ಬಲೆ ಬಲೆ ಈ ನಮ್ಮ ಕುಕ್ಕುಡು ಶೋ ಕುಡು ಕ್ಲೀನ್ ಮಂತೋನ್ಗ ಇದಾದ ಗೊತ್ತುಂಡಿ ಇತ್ತ ಈ ಕುಕ್ಕುದ ನೆಟ್ ಚೋಲಿ ಪೂರ ದೆಪ್ಪೋಡು ಗೊತ್ತಾಡತಿ ಇಂಚ ದೆಪ್ಪೋಡು ಇಂಚ ದೆಪ್ಪನಾಗ ಮಲ್ಪುನಾಗ ದೆಪ್ಪರೆ ಬರ್ಪುಂತುಲೆ ಇಂಚ ದೆಪ್ಪೋಡು ಶೋ ಕುಡೆ ಫುಲ್ ಚೋಲಿ ದೆಪ್ಪೋಡು ತುಲೆ ಇಂಚ ಹಾಪುಂಡು ಶೋ ಕೂಡ ಅಂಚನೆ ಪೂರ ತಲ ದೆಪ್ಪೋಡು ಚೋಲಿ ದೆತ್ತು ದಾಂಡು ಪೂರ ಪೂರ ಚೋಲಿ ದೆಪ್ಪುಂಡು ಮಾತ್ರ ಸರಿ ತೂವು ನೋಡು ಕೆಲವ್ದು ಇಟ್ಟು ಪುರಿ ಇಪ್ಪುಂಡು ಜಾಸ್ತಿ ಪರ್ದು ದುಪ್ಪುಂಡತೆ ಐಟ್ ಪುರಿ ಇಪ್ಪುಂಡು ಎಂಕುಲ ಕೆಲವು ತಿಕ್ಕಂಡು ದಕ್ಕೆ ಈತ ತಿಕ್ಕಂಡು ಎಂಕು ಶೋಕ್ ತಿನ ತುಲೆ ಇತ್ತೆ ನೆಕ್ಕ ಮಸಾಲ ರೆಡಿ ಮನ್ಪರೆ ದಾದ ಬೋಡೊಂದು ತೂಕ ಮುಂಚಿ ಬೊಕ್ಕ ಮೆತ್ತೆ ದಾಸೇಮಿ ಕೊತ್ತಂಬರಿ ಚೂರು ತಾರೈ ಚೂರು ಪಾಡು ನೋಡು ಜೀರಿಗೆ ಎಡ್ಡೆ ಮುಂಚಿ ಚೂರು ಬೇವ್ರೆ ಬೊಕ್ಕ ಬೆಳ್ಳುಳ್ಳಿ ಬನಲ ದೀಕ ಸಾಮಾನು ಪುತ್ಪೆರೆ ಚೂರಿ ಎಣ್ಣೆ ಪಾಡಿಗೆ ತಾರೆದೆಣ್ಣೆ ನಾವು ತಾರೆದೆಣ್ಣೆನೆ ಪಾಡು ಏಪಲ್ಲ ಸುರುಕಿ ಒಂದು ಚೂರು ಮೆತ್ತೆ ಪಾಡುವೆ ಮುಂಚಿ ಪಾಡ್ಗ ಪೂರ ಪಾಡ್ಲೆ ಸಾಮಾನ್ಯಕ್ಕೆ ಪೂರ ಸಾಮಾನು ಪಾಡ್ದು ಫ್ರೈ ಮಲ್ತೊಂಡು ನಾನು ಚೂರು ಪೊತ್ತುಂಡು ನಾನು ಜಾಸ್ತಿ ಕಪ್ಪ ಇರೋದಲ್ಲಿ ಇಂಚ ಯಾವೊಂದು ರೆಡಿ ಆಂಡು ನನ್ನ ಚೂರು ತಾರಾಯಿ ಪಾಡ್ದು ಚೂರು ಅವೇನು ತಾರಾಯಿನ ಪೊತ್ಪೋಡು ತಾರಾಯಿ ಚೂರು ಪಾಡೋಡು ಯಾವಿತ್ತು ಚೂರು ಮಂಚಲ್ ಪಾಡ್ಗ ತಾರಾಯಿಲ್ಲ ಪೊತ್ತುಂಡ ಶೋಕ್ ಹಾಪುಣಂತೆ ತೂಮೆಲ್ಲದಿದು ತಾರಾಯಿನ ಚೂರು ಪೊತ್ತುಂಡ ಆಡುಂದು ಬಂದ್ ಮಲ್ಪುಗ ಇದು ಪೂರ ಒಟ್ಟಿಗೆ ಪಾಡ್ದು ಒಂಚೂರು ನೀರು ಪಾಡ್ದು ಕಡೆ ಒನ್ಗವೆ ಅರೆ ಸಣ್ಣ ಅಂಡು ಯಾವುದೇ ಪುಗ ಚೂರು ತೊರತು ನೀರ್ಲ ಪಾಡೋನ್ಗ ತೊರತಿನ ನೀರ್ಲ ಪಾಡೋನ್ಗ ನೆಕ್ಕ ಚೂರು ಉಪ್ಪು ಪಾಡೋನ್ಗ ಯಾನ್ ಕಲ್ಲು ಉಪ್ಪು ಪಾಡೋನು ಪೊಡಿಲ ಪಾಡೋಲಿ ಕಲ್ಲು ಉಪ್ಪುಲ ಪಾಡು ಯಾನ್ ಕಲ್ಲು ಉಪ್ಪು ಪಾಡೋನು ತೂತು ಪಾಡೋನ್ಲೆ ಉಪ್ಪು ಪಾಡ್ದು ಮಿಕ್ಸ್ ಮಲ್ತೋನ್ಗ ಯಾವ ನನ್ನೊಂದು ಇದು ಕೊದ್ದಿರೋದಿಕ್ಕ ಏತು ಬೋಡು ಆತ ಅದಿ ಓನ್ಲಿ ನಮಕ್ ಕುಕ್ಕು ಚೂರು ತಿಕ್ಕಿರತ್ತೆ ಅಂಚ ಎಂಕೀತಿ ಯಾವ ಮಣ್ಣದ ವಿಸಲೆಡ್ ಮಲ್ಪುನಾಗ ಅವು ಕಜಿಪದ ಟೇಸ್ಟೇ ಬೇತೈತಿ ನನ್ನ ಒಂದು ಕೊದ್ದಿನಾಗ ನೆಕ್ಕ ಕುಕ್ಕು ಪೂರ ಪಾಡೋನ್ಗ ಚೂರು ಬೆಲ್ಲಲ್ಲ ಪಾಡ್ರಂಡು ಬೊಕ್ಕ ತುಕ್ಕ ಬಾಯಿ ಮುಚ್ಚಿ ದೀಕ ಕೊದ್ದಿಯಾಡು ಕೊದ್ದಿಯಾಡು ನನ್ನ ಶೋಕುಡೆ
ಅರೆಪು ಕೊದ್ದಿಯೊಂದುಂಡು ಕೊದ್ದಿಯೊಂದು ಬರೊಂದುಂಡು ಇತ್ತೆ ನಮ್ಮ ಕುಕ್ಕುಲ ಪಾಡ್ಗನೆಕ್ಕಿ ಇತ್ತೇನೆ ಬೆಲ್ಲೆಲ್ಲ ಪಾಡೊಲ್ಲಿ ಫಸ್ಟ್ಗ್ಲ ಪಾಡೊಲ್ಲಿ ಇತ್ತೇನೆ ಪಾಡೊಲ್ಲಿ ನಾನೊಂದೇನು ಚೂರು ಮಿಕ್ಸ್ ಮಾಡ್ಕೊಳ್ಳಿ ಒಂದಿತ್ತ ಕೊದ್ದಾಡ್ ನಮ್ಮ ಬಾಯಿ ಮುಚ್ಚಿ ತಿಕ್ಕ ಕುಕ್ಕುನ್ ಫಸ್ಟ್ಗೆ ಬೇಯರದು ಯೋನೊಲಿ ಯಾನ್ ಮಾತ್ರ ಎಂಚ ಮಂತೊಂದುಲ್ಲೆ ಎಂಚಲ ಮಲ್ಪುಲಿ ಕೊದ್ದಿಯೊಂದುಂಟು ಇದು ಕುಕ್ಕುದ ಪುಲಿ ಸರಿ ಕಾರೋಡು ಮತ್ತೆ ಮೆಲ್ಲದಿದ್ದು ಸರಿ ಕೊದ್ದಲ್ಲಿ ಫಸ್ಟ್ಗೆ ಬೇಯರದಿಂದ ಅವಳ ಈಸಿ ಅಪ್ಪ ಬಕ್ಕ ಉಪ್ಪು ಚೀಪೆದಾದ ಬೆಲ್ಲ ಬೂಡ ತೂದು ಪಾಡೊಲ್ಲಿ ಕೊದ್ಯಾಡ್ ಮೆಲ್ಲದಿಕ್ಕ ಕಜಿಪು ಕೊದ್ದಿಯೊಂದುಂಡು ಇತ್ತೆ ನಮ್ಮ ಒಂದು ಸೈಡು ಒಗ್ಗರ್ನೆಗೆ ರೆಡಿ ಮಾಡ್ಬೇಕ ಕೊದ್ದಿಂಡು ಕಜಿಪು ಒಂದು ಸೈಡು ಒಗ್ಗರ್ನೆಗೆ ರೆಡಿ ಮಾಡ್ಬೇಕ ಒಗ್ಗರ್ನೆಗೆ ತಾರೆದೆಣ್ಣೆ ಪಾಡ್ಡೆ ತುಲೆ ಎಣ್ಣೆ ಬೆಚ್ಚಾಂಡು ಇತ್ತೆ ಬೆಳ್ಳುಳ್ಳಿ ಪಾಡೋಗ ದಾಸೆನಿ ಪಾಡ್ಕ ಮುಂಚೆ ಪಾಡೋಂಟ ಬೇವರೆಲ್ಲ ಪಾಡೊಲ್ಲಿ ರೆಡಿ ಆದ್ಮೇಲೆ ಉಪ್ಪು ಚೀಪೆ ಪೂರ ಕರೆಕ್ಟ್ ಉಂಡು ಇತನಕ್ಕೆ ಒಗ್ಗರಣೆ ಪಾಡೋಣ ತುಲಿ ನಮ್ಮ ಕುಕ್ಕುದ ಮೆಣಸಿಕಾಯಿ ರೆಡಿ ಆಂಡ್ ನಮ್ಮ ಇತ್ತೆ ಸುರೂಟ್ ರೆಡ್ ಉಂಕ ತುಲಿ ಮೆಣಸಿಕಾಯಿ ಎಂಚೆ ರೆಡಿ ಆಯ್ತು ನಂದು ಬಲೆ ನಮ್ಮ ಈ ಕುಕ್ಕುದ ಮೆಣಸಿಕಾಯಿಡು ವನಸ್ ಮನ್ಪುಗ ಎನ್ನ ಈ ವಿಡಿಯೋ ಇಷ್ಟ ಅಂಡ ನಿಕ್ಲೆಗ್ ಎನ್ನ ಈ ವಿಡಿಯೋಗೆ ಲೈಕ್ ಮನ್ಪುಲೆ ಎನ್ನ ಚಾನಲ್ ಸಬ್ಸ್ಕ್ರೈಬ್ ಮನ್ಪುಲೆ ಬಕ್ಕ ಎನ್ನ ಈ ವಿಡಿಯೋನ ಮಾತಿರಲ್ಲ ಶೇರ್ ಮನ್ಪುಲೆ ತಿಕ್ಕಗ ನಾನೊಂಜಿ ಹೊಸ ವಿಡಿಯೋ ದೊಟ್ಟಗು